ಹಾಯ್ ನಮಸ್ಕಾರ ಮಾತೇರಿಗ್ಲ ಎಂಚಲ್ಲರು ಬರ ಇತ್ತೆಂಕ್ಲ ದೂರ ಪಿದಾಡ್ನಿ ತಚ್ಚು ಸ್ವಾಮಿ ಜೋಜ ನಾಡೆ ಒಡೆಗ್ ಜೈ ಹನುಮಾನ್ ನಾಡೆಗೆ ಎಂಕಲ್ ಪಿದಾಡ್ನಿ ದಾದ ಪುರ ಬೇತೆ ಒಡೆ ಪೋರಂಡು ಕೃಷ್ಣದೇ ಕೃಷ್ಣ ಮಾಡ್ತಾನೆ ಜೈ ಹನುಮಾನ್ ನಾಡೆ ಪುರ ಪೋರಂಡು ಎಂಕಲಿತ್ತೆ ಅಂಬಾಗಿಲು ಗ್ರಾಮದೇವರು ವಿಷ್ಣುಮೂರ್ತಿ ದೇವಸ್ಥಾನ ಬೊಕ್ಕ ನಮ್ಮ ವ್ಯಾಯಾಮ ಶಾಲೆಗೆ ಜನತಾ ವ್ಯಾಯಾಮ ಶಾಲೆ ಆಂಜನೇಯ ಸ್ವಾಮಿ ಅಡೆ ಪೋರಂಡು ಅಂಚ ಪಿದಾಡ್ನಿ ಅದೇ ಪೋಯತೆ ಪೋಯತೆ ಓಕೆ ಮೂಲ ರೆಡಿ ಆದಿತ್ತುಂಡು ಪೂರ ತೀರ್ಥಕ್ಕೆ ಪೂರ ರೆಡಿ ಆದಿತ್ತುಂಡು ಅದಕ್ಕೆ ದೇವಸ್ಥಾನಕ್ಕೆ ಬೋದು ಅವಳು ಕೊರ್ಪೆಗೆ ತೀರ್ಥ ಅದೇ ಓಕೆ ಮೇಡಮ್ಲ ರಜೆ ಇನ್ನಿ ಅಂದು ಪೋರೆತ್ತಂಡು ಪೋಯತೆ ಓಕೆ ಪೋಯ್ ಪನಿ ಪನಿ ಬರ್ಸ ಬರೋಂದುಂಡು ಅದೇ ತಚ್ಚು ಪನಿ ಪನಿ ಬರ್ಸು ಕೊಡೆದಾಯ ದೇವಸ್ಥಾನ ಪೋಂದಿಲ್ಲ ವಿಷ್ಣುಮೂರ್ತಿ ದೇವಸ್ಥಾನ ಅಂಬಾಗಿಲು ಅಂಬಾಗಿಲೆ ನಾವು ಎಕ್ಸಾಕ್ಟ್ ಅಂಬಾಗಿಲು ಅದು ಸ್ಪೋರ್ಟ್ ಪೆರಂಪಲ್ಯ ತುಂಬಾಟಿ ಒಂದೇ ದೇವಸ್ಥಾನ ವಿಷ್ಣುಮೂರ್ತಿ ದೇವಸ್ಥಾನ ಅಂಬಾಗಿಲು ಗ್ರಾಮದೇವರು ನಾವು ಉಲಾಯ್ ಪೋದು ಬರ್ಪ ದೇವಸ್ಥಾನ ಪೋದು ಬರ್ತೀನಿ ನನ್ನ ದೂರ ಪೋಪಿನಮ್ಮ ಜೈ ಹನುಮಾನ್ పోయతే దాది ఆడ పోపిని ಪಪ್ಪ ಗಾಡಿ ಬಿಟ್ರೆ ಜೈ ಅಂದ పోయి నాన్న జై హనుమాన్ ఓల్ పికాక్ ఓల్ పికాక్ ಅಂದ ಪಿಕಾಕ್ అవులియా ಎಂಗಿರು ನಿಜ ಪಿಕಾಕ ಅತ್ಯ ಸುಬ್ರಹ್ಮಣ್ಯ ಸ್ವಾಮಿ ಸ್ವಾಮಿ ಜೊತೆ ಪಿಕಾಕ್ ಸೈಡ್ ಉಂಟು ದಿನತೆ ಗೊತ್ತುಂಟು ಅಂದ್ ಅದೇ ತಚ್ಚು ಅಂಚದಿನ್ ಪಿಕಾಕ್ ದಲ್ಪ ಸ್ವಾಮಿ ಜೊತೆ ದಾದೇನು ಪಿಕಾಕ್ ದ ಬಿರೋಡ್ ಅವ್ ಫಸ್ಟ್ ದವ ಜೋಜ ಫಸ್ಟ್ ದವ ಸ್ವಾಮಿ ಜೋಜ ಮೂಲು ಮೂಲು ಸ್ವಾಮಿ ಜೋಜ ಪುನಃ ಗಣಪತಿ ಬಪ್ಪ ಮೋರ್ಯ పోయతేనమ్మా ఓకే ನಮ್ಮ ದೂರ ಬಂದಿಲ್ಲಪ್ಪ ಸ್ವಾಮಿ ಜೋಜ ವ್ಯಾಯಾಮ ಶಾಲೆಗಿತ್ತೆ ತಚ್ಚು ಅದೇ ಓಲೋಲೆ ಲಾಯ್ಕೊಂಡೆ ಚೊಂಬು ಅಂದೆ ದೇ ಇದು ತೀರ್ಥ ಕೊರ್ರಂಡೈತೆ ತೀರ್ಥ ಬಟ್ಟ ನಾಕಲ್ ಕೊರ್ಪಿನತೆ ಮತ್ತೆ ನಮ್ಮ ಅಂಬಾಗಿಲ್ದ ವ್ಯಾಯಾಮ ಶಾಲೆ ಕಲೆ ಕಾರ್ಣಿಕದ ಮಸ್ತ್ ಕಲೆ ಕಾರ್ಣಿಕದ ದೇವಸ್ಥಾನ ಅಂಜಿ ಭಾರಿ ಜನ ಬರ್ತಾರೆ ಶನಿವಾರ ಬಯ್ಯಾಗಂತೂ ಪೂಜೆಗೂ ಫುಲ್ ಉಪ್ಪೇರ್ ಇನ್ನಿಲ್ಲ ಶನಿವಾರನೇ ಗಂಟೆಗೂ
व्यायाम शाले पोत 18 ಗಂಟೆ ಮುಟ್ಟ ತೀರ್ಥ ಕೊರ್ಪಿನ ಭಟ್ರು ಬೈದಿನೇ ಇಜ್ಜತ ಈ ಜನ ತಚ್ಚು ಖುಷಿ ಅಂಡೇನಿ ತೀರ್ಥ ಕೊರ್ದು 18 ಗಂಟೆ ಮುಟ್ಟ ತೀರ್ಥನೇ ಕೊರ್ನಿ ತಚ್ಚು ಅದೇ ಅಮ್ಮ ತುಯ್ಯಾರೆ ತೀರ್ಥ ಕೊರ್ನಿ ಯಾನ್ ಸರಿ ತೀರ್ಥ ಬರಿ ತಚ್ಚು ನೋಟ ತಚ್ಚ ಲೆತ್ತು ತೀರ್ಥ ಬಲ್ಲೆ ಬಲ್ಲೆ ಜ್ಯೂಸಾ ವರಾನೆ ಕೊರಡ ಅವೇ ತೀರ್ಥಪುರ ಒಂದೇನ ತಿನ್ಪಿ ನೀರು ದಾದೆ ತಿನ್ಪಿನ್ ಚಿಕ್ಕದಾರ್ ಪೆಲಕಾಯಿ ಅಂದ್ ಮೋಹಿತ್ ಮಾಮ ಕಂತೀನಿ ಅವು ಖುಷಿ ಅಂಡೇನಿ ಭಯ ಪೋರಂಡೆ ಸ್ವಾಮಿ ಯೋಜನೆ ಪೂಜೆ ಪೋಯತೆ ಬಯ್ಯಾಗ ಓಕೆ ಅಂಜನ ಬಕ್ಕ ತಿಕ್ಕಗತ್ತೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ